ಟೆಂಪೋದಲ್ಲಿ ಅಕ್ರಮವಾಗಿ ಗೋಮಾಂಸ ಸಾಗಾಟ ಮಾಡುತ್ತಿದ್ದವರನ್ನ ಹಿಡಿದು ಬಜರಂಗದಳ ಕಾರ್ಯಕರ್ತರು ಪೊಲೀಸರಿಗೆ ಒಪ್ಪಿಸಿದ ಘಟನೆ ಮಂಗಳೂರಿನ ಕದ್ರಿ ದೇವಸ್ಥಾನದ ದ್ವಾರದ ಬಳಿ ನಡೆದಿದೆ. ಗೂಡ್ಸ್ ಟೆಂಪೋದಲ್ಲಿ ಅಕ್ರಮವಾಗಿ ಗೋಮಾಂಸ ಸಾಗಾಟ ಮಾಡುತ್ತಿದ್ದ ಮಾಹಿತಿ ದೊರೆತ ಹಿನ್ನೆಲೆ ಬಜರಂಗದಳ ಕಾರ್ಯಕರ್ತರು ಕದ್ರಿ ದೇವಸ್ಥಾನದ ಬಳಿ ವಾಹನವನ್ನು ತಡೆದು ಪರಿಶೀಲನೆ ನಡೆಸಿದ್ದಾರೆ. ಈ ವೇಳೆ ಅದರಲ್ಲಿ ಗೋಮಾಂಸ ಇರುವುದು ಪತ್ತೆಯಾಗಿದೆ. ಕೂಡಲೇ ಬಜರಂಗದಳ ಕಾರ್ಯಕರ್ತರು ಪೊಲೀಸರಿಗೆ ಮಾಹಿತಿ ನೀಡಿದ್ದಾರೆ. ಇದಾದ ಬಳಿಕ ಸ್ಥಳಕ್ಕೆ ಬಂದ ಕದ್ರಿ ಪೊಲೀಸರು ಪರಿಶೀಲನೆ ನಡೆಸಿದ ಸಂದರ್ಭ ವಾಹನದಲ್ಲಿ ಸುಮಾರು 100 ಕೆಜಿಗೂ ಅಧಿಕ ಗೋಮಾಂಸ ಇರುವುದು ಕಂಡುಬಂದಿದ್ದು, ಗೋಮಾಂಸ ಹಾಗೂ ವಾಹನವನ್ನು ಪೊಲೀಸರು ಜಪ್ತಿ ಮಾಡಿದ್ದಾರೆ. ಘಟನೆ ಸಂಬಂಧ ಕದ್ರಿ ಪೊಲೀಸ್ ಠಾಣೆಯಲ್ಲಿ ಪ್ರಕರಣ ದಾಖಲಾಗಿದ್ದು ಪೊಲೀಸರು ತನಿಖೆ ನಡೆಸುತ್ತಿದ್ದಾರೆ. ಓಡೆ ಬರ್ಬಿ ನೋಡಿ ಓಲು ಓಲೋ ಓಲೋ ಕುದ್ರೋಳಿ ಡೋಲೋ ನಂಬರ್ ಒಂಜಿ ನಂಬರ್ ದಾದೆ ಪುದರ್ ದಾದರ್ನ ಹಾ ಮುಸ್ತಾಕ್ ಅಂದ ಇತ್ತೆ ಮಂಡಿ ಮಂಡಿ ಓಲು ಮಂಡಿ ಕ್ಲೋಸ್ ಆತನತ ಬಿಲ್ ಬರ್ತನ ಮಂಡಿ ಕ್ಲೋಸ್ ಆತನ ಲೋಡ್ ಎಂಚ ಬರ್ತೀನಿ ಮಂಡಿ ಕ್ಲೋಸ್ ಕ್ಲೋಸ್ ಆತನತ ಆನೆ ಎಂಚ ಬರ್ತೀನಿ ಬಿಲ್ ಎಂಚ ಅಂದ್ ಬಿಲ್ ದಾಂಡಲ ಲೋಡ್ ದಿಯೋಡನ ಮಂಡಿ ಬರೋಡಕ ಅಂದ ಆಯ್ ಒಲ್ಪಡ್ ಕನ್ಪಿನಿ ಆಯ್ ಓಲ್ ಶಾಕ್ ಓಲ್ ದೀಪಿನಿ ಓಲು ಆಯ್ ಆಯ್ ಬಂದ ಡೈರೆಕ್ಟ್ ಗಾಡಿ ಕಾಣಪುನ ಅಂದ ಓ ಗಾಡಿ ಇದು ಗಾಡಿ ಉಪ್ಪಾಳಿಗೆ ಹೋಗುಣ ಬೊಕ ಇಂಜಿನ ಇನ್ಸುಲೇಟರ್ ಗಾಡಿ ಹಾ ಇನ್ಸುಲೇಟರ್ ಗಾಡಿ ಓ ಗಾಡಿ ಇನ್ಸುಲೇಟರ್ ಗಾಡಿ ಇನ್ಸುಲೇಟರ್ ಗಾಡಿ ಡೈಲಿ ಬರ್ಪುಣ ಡೈಲಿ ಇಂಚ ರಡ್ಡಿ ದಿನ ರಡ್ಡಿ ದಿನ ಕೊರ ನಿಕ್ಲೆ ದಿನ ಕೊರ ಕನಪರ್ ನಿಕಲು ಒಂಜಿ ಒಂಜಿ ಇಂಚ ಅತ್ತೆ ಇತ್ತೆ ಅವ್ರು ಬರ್ತದ ಇನ್ಸುಲೇಟರ್ ಗಾಡಿ ಬರ್ಪುಣದ ಓಲ್ ಜಬ್ ಡೌನ್ ಹಾ ಇಂದು ಅತ್ತು ಇನ್ಸುಲೇಟರ್ ಗಾಡಿ ಬರ್ಪಿನ ನೇನು ಪೆತ್ತದ ಮಾಸನ ಹಾ ಅಂದ ಕುದ್ರೋಳಿ ಓಳು ನಮ್ಮ ಒದಾಗಡಿ ಒದಾಗಡಿ ಒಂದು ದಿನ ಕೊಡು ಅಲ್ಲಿ ಬುದರಿಂಜಾನ ಮುಸ್ತಾ ಮುಸ್ತಾಕ್ ಬಂದು ಆಯ್ ಆಯ್ತು ಡೀಲರಾ ಡೀಲರ್ ಕೊಂಡ ಆಯ್ನ ಆಯ್ನ ಬಿಟ್ಟು ಬಿಲ್ ಅಂದ ಆನೆ ಮಿತಿ ಬಿಲ್ ಅಂಡ ಮಂಡಿ ಬಂದಾಂಡ ಆಯ್ತ ಡೀಲ ಅನ್ಪೆ ಮಿಂಡಿ ಮಂಡಿ ಬಂಡ ಆತನತ ಎಂಚ ಬರ್ಪುಣ ಬನ್ ಮಂಡಿ ಬಂದಾಂಡ ಎಂಚ ಬರೋಡು ಬನ್ ಬರ್ಪಿನ ಬನ್ ಬಿಲ್ ಅದು ಅಂದ ಮಂಡಿ ಬಂದಾಂಡ ಎಂಚ ಬಿಲ್ ಎಂಚ ಬರ್ಪಿನಿಯಾ ಬರೋಡು ಮಂಡಿಗೆ ಆತ ಆಯ್ನ ಪ್ರೈವೇಟ್ ಆತ ಅಂದ ಪ್ರೈವೇಟ್ಗೆ ಬರ್ರೆ ಹೆಜ್ಜೆ ಆತ ಹಾ ಪ್ರೈವೇಟ್ ಬರ್ರೆ ಹೆಜ್ಜೆ ಆತವ ಆಯ್ನ ಥ್ರೂ ಅಂಡಲ್ಲ ಮಂಡಿಗೆ ಬರ್ ಬರ್ತದೆ ಬರೋಡತ ಹಾ ಎಂಚ ಬರ್ತದೆ ಬಗ್ಗವು ಪ್ರೈವೇಟ್ ಸೀದಾ ಇತ್ತೆ ಒಡೆ ಪಾಡ್ ನೋಡಿಗೆ ಸೀಸನ್ ಅಂದ ಅಟ್ಟ ಸೀಸನ್ ಆಯ್ನ ಬಿಲ್ ಥ್ರೂ ಕಾಣದು ಕಾಣಪುಣ ಬಿಲ್ ಥ್ರೂ ಅಂದ್ರೆ ಬಿಲ್ ಥ್ರೂ ಅಂಡಲ್ಲ ಮಂಡಿ ಬರೋಡತ ಮಂಡಿ ಆಯ್ನ ಪ್ರೈವೇಟ್ ಬಂದಿಲ್ಲ ಮಾರಿ ಮಂಡಿ ಬಂದ ಮಂಡಿ ಬಂದ ಅಂದ ಹೋಯ್ತ ಪ್ರೈವೇಟ್ ಮಂಡಿ ಬಂದ ಆಯ್ತು ಪ್ರೈವೇಟ್ ಬರ್ಪುಣ ಕೂಡ ಇದು ಆನೆ ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು ಇನ್ಸುಲೇಟರ್ ಗಾಡಿ ಬರ್ತದೆ ಏತು ಗಾಡಿ ಏತು ಏತು ಸ್ಟಾಲ್ಗೆ ಹೋಗ್ಬೋದು ಸತ್ಯ ಬಂದು ಸುಳ್ಳು ಬರೋದು ಕುಡ್ಲದ ಪೂರ ಸ್ಟಾಲ್ಗೆ ಹೋಗ್ಬೋದು ಆನೆ ಅಲ್ಬಾರ್ದು ಆನೆ ಮಂಡಿ ಬಂದು ಬಂದು ಬಂಡ ಅದು ಆನೆ ಸ್ಟಾಲ್ಗೆ ಎಂಚ ಬರ್ಪುಣ ಬಾ ನಾನು ಎಂಚ ಕೊರ್ಪೆ ಮಂಡಿ ಇರ್ದು ಮಂಡಿ ಬಂದು ಮಂಡಿ ಹಿಡಿದು ಬೋರ್ಡ್ ಇತ್ತೀನಿ ಆ ಮಂಡಿ ಬಂದ ಆತಂದು ಬೊಕ ಎಂಚ ಬತ್ಪಿನಿ ಎಂಚ ತೊನ್ನೆ ಸೆಟ್ಟಿಂಗ್ ಫುಲ್ಲು ಬಿಲ್ ಸೆಟ್ಟಿಂಗ್ ಅಂದ್ ಬಿಲ್ ಸೆಟ್ಟಿಂಗ್ ಆತ ಅಂದ್ ಬಿಲ್ ಸೆಟ್ಟಿಂಗ್ ಆತ ಸಟ್ಟಿಗೆ ಸತ್ಯ ಬನ್ ಬಿಲ್ ಸೆಟ್ಟಿಂಗ್ ಆತ ಬಾಂಡ ಬೊಕ ಮಂಡಿ ಮಂಡಿ ಬಂದ ಆತನದ ಮಂಡಿ ಬಂದು ಬಂಡ ಬೆತ್ತದ ಕಟ್ಪೇರೆ ಹೆಚ್ಚಿ ಬಂದು ಮಂದಿ ಬಂದ ಆತನದ ಪುನಃ ರೈಡ್ ಆತಿಜ ಬೊಕ ನಿಂಚ ಬರ್ತದೆ ಮಾಸ ಅಂದ್ ಬಿಲ್ ಎಂಚ ಬರ್ಪುಂಡಿಯ ಮಂಡಿ ಬಂದಾನ ಪ್ರೈವೇಟ್ಗೆ ಎಂಚ ಕಡುಪುರುವೆ ಫುಲ್ ಸ್ಟಾಲ್ಗೆ ಎಂಚ ಕಡುಪುರು ಗಣಪುನ ಮಾತೆರೆಗಲ ಬಿಲ್ ಜನ ಕೊರ್ಪು ಬಿಲ್ ಓಲ್ಡ್ ಬಿಲ್ ಎಂಚಿ ಬಿಲ್ ಬೆತ್ತದ ಮಾಸ ಬಿಲ್ ಎಂಚಿನ ಏತಿ ನಾನು ಕಟ್ತದ ಒಂದು ಒಂದು ಕಟ್ತದ ಏತಿ ನಾನು ಹಾಂ ಏತ ಏತ್ ದಿನ ಬರ್ಪುಂಡು ಇಂಚ ಖಾಲಿ ರಡ್ಡಿ ದಿನ ಅಂಡ ಒಂಜಿ ದಿನ ಇಂಚ ಬಿಡ್ತು ಒಂದು ಕರ್ತ ಏತ್ ದಿನ ಅಂಡು ರಡ್ಡಿ ದಿನ ಇಂಚ ರಡ್ಡಿ ದಿನ ಅಂಡು ಕರ್ತದು ಒಟ್ಟಿಗೆ ಟೋಟಲ್ ಏತ್ ಬರ್ಪುಂಡು ಇನ್ಸುಲೇಟರ್ ಗಾಡಿ ಇಡು ಕೆಜಿ ಕೆಜಿ ಒಟ್ಟಿಗೆ ನಿಕ್ಕೆ ಏತ್ ಉಂಡು ಒಟ್ಟಿಗೆ ಏತ್ ಬರ್ತುಂಡು ಇಟ್ಟು ಇತ್ತೆ ಇತ್ತೆ ಇನ್ನ ಗಾಡಿ ಏತ್ ಬರ್ತದ ಮಾಸ ಉಂಡು ರಡ್ಡಿ ಬರ್ತದ ಮಾಸ ರಡ್ಡಿ ಬರ್ತದ ಮಾಸ ಏತ್ ಕೆಜಿ ಏತ್ ಕೆಜಿ ಆತೆ ಇಂಚಿನ ಆತೆ ಒಂಜಿ ಬೆತ್ತ ನೇಕೆ ಏತುಂಡು ರೇಟ್ ಏತುಂಡು ಗಾಡಿಗೆ ರೊಟ್ಟಿ ಬೆತ್ತದ ಏತ್ ಕೆಜಿ ಹಾಂ 170.